ಹಾಯ್ ಗೈಸ್, ನಮಸ್ಕಾರ. ಮಾತೆರ್ಲ ಎಂಚೊಲ್ಲಾರು. ಇನಿ ಶುಕ್ರವಾರ ಕಾಂಡೆ ಇನಿ ಸಜ್ಜಿಗೆ ತಿಂಡಿ ಮಲ್ಪುಗ. ಫಸ್ಟ್ ಒಂಜಿ ಬನಲದೀದು ಐಕೊಂಜಿ 2 ಸ್ಪೂನ್ ದಾತ್ ಎಣ್ಣೆ ಪಾಡ್ದು ಒಂತೆ ದಾಸಿಮಿ ಪಾಡೋಡು. ದಾಸಿಮಿ ಪುಡಾಯಿನ ಹಿಡ್ದೊಕ್ಕ ಒಂಜಿ ಚಮಚ ಉರ್ದು ಹಿಡ್ದು ಬೊಕ್ಕ 2 ಚಮಚ ಕಡಲೆ ಸಲಾಯಿನ ಪಾಡ್ದು ಫ್ರೈ ಮಲ್ಪೊಡು. ಹಿಡ್ದು ಬೊಕ್ಕ ಒಂಜಿ ಕಾಯಿ ಮುಂಚಿ ಬೊಕ್ಕೊಂತೆ ಬೇವ್ರೆ ಅರ್ಧ ನೀರುಳ್ಳಿನ ಪಾಡ್ದು ಫ್ರೈ ಮಲ್ಪೊಡು. ಒಂಜಿ ಎಲ್ಯ ಟೊಮೆಟೊನ ಪಾಡ್ದು ಕೂಡ ಫ್ರೈ ಮಲ್ಪೊಡು. ಒಂದು ಪೂರ ಫ್ರೈ ಆಯಿ ಬೊಕ್ಕ 1 ಲೋಟದಾತ್ ನೀರು ಪಾಡ್ದು ಐಕೊಂತೆ ಪೆರೆದಿನ ತಾರಾಯಿ ಇಂಚಿನ ತುಂಡು ತುಂಡು ಮಲ್ತದಿನ ತಾರಾಯಿ ಪಾಡ್ದು ಹಿಡ್ದು ಬೊಕ್ಕ ಒಂಜಿ 2 ಇಂಚಿನ 3 ಚಮಚ ಸಕ್ಕರೆ ಪಾಡ್ದು ಹಿಡ್ದು ಬೊಕ್ಕ ರುಚಿಗೆ ಏತ್ ಬೋಡು ಉಪ್ಪು ಪಾಡ್ದು ಸರಿ ಮಿಕ್ಸ್ ಮಲ್ತದು ಅವೇನು ನೀರನ್ನು ಕೊದ್ಯರ ಬಿಡೋಡು. ನೀರು ಕೊದಿದಾಯಿ ಬೊಕ್ಕ ಯಾನ್ 1 ಕಪ್ ದಾತ್ ರವಾನ ಪಾಡೊಂದುಲ್ಲೆ ಕಿನ್ನೆ ರವೆ ಪಾಡ್ನಾಗ ಉನೇನು ಮಿಕ್ಸ್ ಮಲ್ತೊಂದೆ ಇಪ್ಪೊಡು. ದಯ ಪಂಡ ಇಂಚಿನ ನಾವು ಒಂಥರ ಮುದ್ದೆ ಲೆಕ್ಕ ಹಾಪುಂಡು. ಸರಿ ಮಿಕ್ಸ್ ಮಲ್ತದ ವಡೆಗೆ ಡ್ರೈ ಹಾಪುಂಡು. ಇತ್ತೆ ಸಜ್ಜಿಗೆ ರೆಡಿ ಆಂಡ್ ಎಂಚಿರ್ದು ಚಾಲ ರೆಡಿ ಆವೊಂದುಂಡು. ಇತ್ತೆ ಸಜ್ಜಿಗೆಲ್ಲ ಚಾಲ ರೆಡಿ ಆಂಡ್ ಎಂಕ್ಲೆನ ಚಾ ತಿಂಡಿ ಪೂರ ಆಂಡ್ ಇತ್ತೆ ಎಂಕುಲು ಪಿದಾಡೊಂದುಲ್ಲ. ಇತ್ತೆ ಯಾನ್ ಸೋನುಗು ಪಿದಾಡ್ಪ ಒಂದುಲ್ಲೆ ಥೆರಪಿಗು ಪಾರ 10 ಗಂಟೆಗೆ ಮುಲ್ತುರ್ದು ಪೋದಾವೊಡು. ಎಂಕ್ಲೆ 10 ಅವಲು ಸ್ಟಾರ್ಟ್. ಎಂಕುಲು ಬೈಕ್ ಬರ್ನ ಮುಟ್ಟ ನಡಪುವ ಬೊಕ್ಕ ಆಯಗಲ ಅಂಚೆನೆ ಬೈಕ್ ಬರ್ನಾಗ ಪೂರ ಗೊತ್ತಾಪುಂಡು.
ಎಂಕುಲು ಥೆರಪಿ ಮುಗಿದು ಇಲ್ಲಾಗ ಬತ್ತ ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ ಮಾತೆರೆಗ್ಲ ಬಾಯ್.